ಸೊಲ್ಮಲ್ ಒಂಜಿ ಕಡೆಟ್ಟು ನಮ್ಮ ಸರ್ಕಾರ ಮೂಢನಂಬಿಕೆಲೆಗ್ ನಿಷೇಧ ಮಲ್ಪಡು ಪನ್ಪಿಚ್ಚಿತ್ತನಂಜಿ ವಿಚಾರದ ಮಿತ್ತು ಚಿಂತನೆ ಮಲ್ತೊಂದುಂಡು ಐಕ್ ಬೋಡು ಬೋಡಾಪಿನ ಮಸೂದೆಲೆನ ಕನ್ನರೆ ಅಟ್ಟಣೆ ಮಲ್ತೊಂದುಂಡು ಮೂಢನಂಬಿಕೆ ಮೂಲನಂಬಿಕೆದ ನಡುಟು ನಂಬಿಕೆ ಪನ್ಪನವು ಉಪ್ಪುನ ಸತ್ಯ ಆ ನಂಬಿಕೆದ ಹೊರಟು ನರಮಾನ್ಯನ ಗೇನುಗು ಮೀರ್ದಿಂಚಿತ್ತಿನ ಪವಾಡಲು ಇಸ್ಮಾಯಿಲು ವಿಚಿತ್ರಲು ನಡತೊಂದೆ ಪುಂಡು ಐಕ್ ನಮ್ಮ ವಿಜ್ಞಾನದ ಹೊರಟು ತೂವರೆ ಪುಣು ನಂಡ ಊತರನೆ ತಿಕ್ಕುಜಿ ಅಂಚಿತ್ತಿನ ನಂಬಿಕೆದ ಇಸ್ಮಾಯದ ಪವಾಡದ ಈ ಚಿತ್ರದ ಕಥೆಕ್ಲೆ ನಮ್ಮ ಇನಿತ ಯಲಾ ಕಥೆ ಮುಂಜಿ ಕಡೆಟ್ಟು ನರಮನಿ ದಿನಪೊಯ್ಲಕನೆ ವಿಜ್ಞಾನದ ಹೊರಟು ಹೊಸ ಹೊಸ ವಿಚಾರಗಳನ್ನು ತಿಳಿಯನುಂದು ಬದುಕನ್ನು ಸುಲಭ ಮಲ್ತೊಂದಲೆ ತೂಪುನ ಕೋಟಿ ಕೋಟಿ ಜೀವರಾಶಿಲೆಡು ಭಾರಿ ಬುದ್ಧಿವಂತೆ ಪಂಪಿನ ಪುಗಾರ್ತೆಲ ನರಮಾನಿಗುಂಡು ಅಂಡ ಈ ಸೃಷ್ಟಿ ಈ ಪ್ರಪಂಚನೆ ವಿಚಿತ್ರವಾದುಂಡು ಐತ ಬಗೆಟ್ಟು ತಿರನರೆ ನರಮನಿ ಏತೋ ಕಾಲೊರ್ದಿಂಚಿ ಪೆರತನ ಮಲ್ತೊಂದುಲೆ ಈ ಸೃಷ್ಟಿದ ವಿಚಿತ್ರలను ಐತ ಪಿರವದ ಸಂಗತಿలను ತಿರನರೆ ಮಸ್ತ್ ಪೆರತನ ಮಲ್ತೊಂದುಲ್ಲೆ ಆಂಡಲ ಅವು ಇನಿಕಲ ಸಾಧ್ಯನೆ ಆವೊಂದುಜಿ ವಿಜ್ಞಾನದ ಸೂತ್ರಲೊಗಿ ಲೆಕ್ಕೊಲೆಗ್ ಯಾನು ತಿಕ್ಕಯ್ಯಪನೊಂದು ಆ ವಿಚಿತ್ರ ಇಸ್ಮಾಯಿಲು ಇನಿಕಲ ನಡತೊಂದೆ ಉಂಡು ಅಂಚಿತ್ತಿನ ಒಂಜಿ ವಿಚಿತ್ರ ಕಥೆನೆ ಇನಿತ ಯಲಾ ಕಥೆನೆ ಈ ಜಾಗದ ಒಂಜಿ ಕುಟುಂಬದ ಕಲೆಗ್ ದರ ಪತ್ತು ಸಮಸ್ಯೆಲು ಬರ ಶುರುವಾಂಡು ಒಂಜಿ ಮೂಗಿನಗ ಕುಡೊಂಜಿ ತೊಂದರೆ ಎದುರಾಂಡು ಪತ್ತಿನ ಮುಟ್ಟಿನ ಇಜ್ಜಂದಿಲೆ ಕಾಂಡು ಬಂಗಾರು ಮುಟ್ಟುಂಡಲ ಮಜ್ಜಿ ಆಪಿಲೆ ಕಾಂಡು ಎಲ್ಲ ಕತೆನೆ ಉಂದುದಾದ ಕಲ್ಜಿಗ ಸೋಜಿಗ ಬಂದು ಈ ಕುಟುಂಬದಕಲು ರಾಶಿ ಪ್ರಶ್ನೆಡು ಕೇನರೆ ಪೋಯರು ಅಪ್ಪಗ ನಿಕಲೆಗೆ ದೈವಲ್ನ ಏತು ತಿಗದುಂಡು ನಿಕಲು ಒಂಜಾತ ದೈವಲೆನ ನಂಬೋಡು ಪಂದು ಬಲ್ಮೇಡು ತೋಜಿದು ಬತ್ತನು ಅವೇ ಪ್ರಕಾರ ಆ ಪ್ರಶ್ನೆಡು ತೋಜಿದು ಬತ್ತಿಲಕನೆ ದೈವಲೆನು ಪುರ ನಂಬಿಯರು ಅಪ್ಪಗಲ ಒಂಜಾತ್ ಏತುಲು ಬನ್ನಗ ಕುಡಲಾತ್ ದೈವಲೆನ ಶಕ್ತಿಲೇನ ನಂಬೋಡು ಪಂದು ತೋಜಿದು ಬತ್ತನು ಯಾನ್ ನಂತೂರುಡು ಒಂಜಿ ದೇವಿ ದರ್ಶನ ಪನಿಪಿನ ಇತ್ತನು ಆ ಜಾಗಕ್ಕೆ ಪೋಯೆ ಅವಳು ಯಾನ್ ಎಂಕ್ ಈ ಬೋಡು ಬಂಡದ್ದು ಅವಳು ಉತ್ತರ ತಿಕ್ಕೊಂಡು ಯಾನ್ ಭಾರಿ ಕಷ್ಟೊಡಿತ್ತೆ ಅವಾಗ ಆಂಡ ಎಂಕ್ ದಾದ ಮಲ್ಪರ್ಲ ಸಾಧ್ಯ ದೇವರಿಗೆ ಪೋಡಿತದ ಆವು ಪಣದು ಒತ್ತೊಂಡೆ ಐಡ್ದು ಬೊಕ್ಕ ಹಲ್ತೊಡ್ದು ಆ ದರ್ಶನದ ಜಾಗ ಹಲ್ತೊಡ್ದು ಪಿದಾಡ್ದು ಆಕುಲು ಬಾಡಿಗೆದಲ್ಲಿಡು ಪೂರ ಇತ್ತೇರು ಅಂಚನೆ ಬಾಡಿಗೆದಲ್ಲಿ ಸುಮಾರು ಇಲ್ಲ ಆಂಡು ಐಡ್ದು ಬೊಕ್ಕ ಗುಂಡಲಿಕೆ ಪನಿಪಿನ ಜಾಗಗೆ ಇಂಕುಲು ಜಾಗನ ಕ್ರಾಗಿದೆ ತೊಂದು ಬತ್ತದು ಅವಳು ಆ ಜಾಗ ಯಾವ ಜೀವಿ ಬಂಡದ ಆಂಡು ಅಲ್ತುಡ್ದು ಬೊಕ್ಕ ಎಂಕುಲು ಈ ಭೂಮಿಗೆ ಬತ್ತ ಈ ಭೂಮಿನ ದೆತೊಂದು ಮೂಲಿ ಎಂಕ್ಲೆಗೆ ವಾ ಶಕ್ತಿ ಎಂಚಿನ ಅಂದ ಗೊತ್ತುಜಿ ಈ ಭೂಮಿಗೆ ಬಣ್ಣಗನೆ ರಕ್ತೇಶ್ವರಿ ದುರ್ಗಾ ಪರಮೇಶ್ವರಿ ಅಣ್ಣಪ್ಪ ಪನಿಪಿನ ಶಕ್ತಿನ ಅವಳು ನಂಬೋಡು ಬಂದು ತೋಜಿನ ಅವೇ ಪ್ರಕಾರ ಎಂಕುಲು ಸುರುಟು ರಕ್ತೇಶ್ವರಿ ಪನಿಪಿನ ನಂಬಿಯ ಐಡ್ದು ಬೊಕ್ಕ ದುರ್ಗಾ ಪರಮೇಶ್ವರಿ ನಂಬಿಯ ದುರ್ಗಾ ಪರಮೇಶ್ವರಿ ಆಯ್ಲಕನೆ ಅಮ್ಮನಪ್ಪನ ನಂಬೋಡು ಬಂದದ್ದು ಅಪ್ಪೆರ್ನ ವಾಕ್ಯ ಅಂಡ್ರಿ ಅವೇ ಪ್ರಕಾರ ಅಣ್ಣಪ್ಪನ ನಂಬಿಯ ಅಣ್ಣಪ್ಪನ ನಂಬದಾಯಿ ಬೊಕ್ಕ ನಾಗಬೆಮ್ಮೆರಿನ ನಂಬೋಡು ಬಂದು ತೋಜಿನ ನಾಗಬೆಮ್ಮೆರೆಲ್ಲ ನಂಬಿಯ ನಾಗಬೆಮ್ಮೆರಿನ ನಂಬದಾಯಿ ಬೊಕ್ಕ ಸಿರಿಕುಲು ಪನಿಪಿನ ಒಂಜಿ ಶಕ್ತಿ ಇತ್ತನು ಅವೆಲ್ಲ ನಂಬೋಡು ಬಂದು ತೋಜಿನ ಅವೆಲ್ಲ ನಂಬಿಯ ಐಡ್ದು ಬೊಕ್ಕ ಕಲ್ಲುಟ್ಟಿ ಮಂತ್ರದ ಚಾಮುಂಡಿ ಸಪ್ಪೆ ಪನಿಪಿನ ಶಕ್ತಿನೇ ನಂಬೋಡು ಬಂದು ತೋಜಿನ ಅವೆಲ್ಲ ನಂಬಿಯ ಐಡ್ದು ಬೊಕ್ಕ ಮಾಮಾಯಿ ಪನಿಪಿನ ಈ ಜಾಗಡು ಆದಿದ ಶಕ್ತಿ ಬಣದು ತೋಜಿಂಡು ಐತೊಟ್ಟಿಗೆ ಗುಳಿಗೆಲ ಉಂಡು ಬಣದು ತೋಜಿನು ಐತೊಟ್ಟಿಗೆ ಕೂಡ ರಕ್ತೇಶ್ವರಿ ಪನಿಪಿನೆಲ್ಲ ಉಂಡು ತೋಜಿನು ಅವೆಲ್ಲ ನಮ್ಮೊಂದು ಬತ್ತ
ಆತು ಪೂರ ಆಂಡಲ ಎಂಕ್ಲೆ ಈ ಭೂಮಿ ಶಾಂತತೆ ತಿಕ್ಕಿಚಿ ಅಂಚನೆ ಆ ಮಹತ್ತ ಶಕ್ತಿಲೆನು ಪ್ರತಿಷ್ಠೆ ಮಲ್ತದು ನಂಬಿ ನಡೆದು ಬೊಕ್ಕ ಈ ಕುಟುಂಬದ ಸಮಸ್ಯೆಲು ಪೂರ ಒಂಜುಂಜೆ ಕರಾದು ಪರಿಹಾರ ಉಂಡು. ಐಡ್ದು ಬೊಕ್ಕ ಮಾಮಾಯಿ ಪನ್ಪಿನ ಈ ಜಾಗಡು ಆದಿದ ಶಕ್ತಿ ಬಣದು ತೋಜಿಂಡು ಐತೊಟ್ಟಿಗೆ ಗುಳಿಗೆಲ ಉಂಡು ಬಣದು ತೋಜಿಂಡು ಐತೊಟ್ಟಿಗೆ ಕೂಡ ರಕ್ತೇಶ್ವರಿ ಪನ್ಪಿನಲ್ಲ ಉಂಡು ತೋಜಿಂಡು ಅವೆಲ್ಲ ನಮ್ಮೊಂದು ಬತ್ತ ಆತು ಪೂರ ಆಂಡಲ ಎಂಕ್ಲೆ ಈ ಭೂಮಿ ಶಾಂತತೆ ತಿಕ್ಕಿಚಿ ಅವತ್ತಂದೆ ಅಲ್ಪ ಪವಾಡುಲು ಈ ಚಿತ್ರಲು ನಡಪರೆ ಸುರುವಾಂಡು. ನಾನು ವೃತ್ತಿಡ್ ಇಂಜಿನಿಯರ್ ಆದಲ್ಲೇ ಎಲ್ಲೆ ಮಟ್ಟದ ಇಂಚೆಲೆ ಬಂದಾಗ ಏರ ಹೆಂಗೆ ಪಂಡೇರು ಮುಲ್ಪೊಂಜಿ ದರ್ಶನ ಉಂಡು ಈ ದೇವಸ್ಥಾನ ಎಲ್ಲಿ ಒಂಜಿ ಕೊಟ್ಟೆ ಕಟ್ಟುತ್ತುಲ್ಲೇರು ಆ ದರ್ಶನದಡೆ ಪೋಲ ಅಯ್ಯೋ ತೂದುವಲ್ಲ ಬಂಡೇರು ಆ ದರ್ಶನದಡೆ ಬತ್ತಿ ಪಕ್ಕ ದಾನೆ ಅಂಡು ಬಂದಾಗ ಅಲ್ಪ ಒಂಜಿ ಸತ್ಯ ಪನ್ಪಿನ ವಿಷಯ ಹೆಂಗೆ ಕಲ್ಪ ಒಂಜಿ ಗೋಚರ ದಂಡ ಇಂಚು ಕೆಲವು ನುಡಿತಿಕ್ಕಡು ಅಲ್ಪ ದಾನೆ ಬಂದಾಗ ಈ ಮುತ್ತು ಒಂತೆ ಅಕ್ಕಳು ಎಂಚಿನ ಪನ್ಪೇರು ಎನ್ನ ಗೋಚರಗ ಅವು ಸತ್ಯ ಅಂತ ಹೋಜಿ ದಾನೆ ಬಂದಾಗ ಈ ಸನ್ಯಾಸಿನ ವಿಷಯ ತೂನಾಗ ಆರು ಸನ್ಯಾಸಿನ ಒಂಜಿ ವ್ರತಡುಲ್ಲೇರು ಆರು ಆ ಸನ್ಯಾಸಿ ಕೆಲವು ಒಂಜಿ ವಾಕ್ಯ ಕೊರಿಪೇರು ಅವು ಸತ್ಯ ಅಂತ ತೋಜಿರು ಬೊಕ್ಕ ದರ್ಶನಡು ಅಮ್ಮ ಉಲ್ಲೇರು ಆರಿ ದರ್ಶನಡು ಕೆಲವೊಂಜಿ ವಿಷಯ ಪಂತೇರು ಮಿತ್ತು ಆನೆ ಆಪುಡು ಮಿತ್ತು ಒಂದು ಕ್ಷೇತ್ರ ಅದು ಬೆಳಗುಡು ದೇವರನ ಮೂಲ ಸೇವೆ ನಡಪೆರೆ ಇವಂತ ದಿನ ಉಂತೋಡು ಒಂದು ಪಂಡೇರು ಅಂಚ ಯಾನು ಈ ಮಕ್ಕಳನ್ನ ಒಟ್ಟಿಗೆ ಇತ್ತೆ ಯಾನು ದೇವಸ್ಥಾನೋಡು ಅಂಚ ಈ ದೇವಸ್ಥಾನ ಕಟ್ಟಡಗಳ ಮಕ್ಕಳನ್ನೇ ಒಟ್ಟಿಗೆ ಇತ್ತೆ ಈ ಗುಡಿತ ವಿಷಯಡು ಏನಾದ್ರು ತೀರ್ನ ಅಳಿಲ ಸೇವೆಲೇ ಮಲ್ತದೆ ಬೊಕ್ಕ ಎಂಕ್ ಕ್ರಮೇಣ ಆನಾಗ ಎಡ್ಡೆ ಒಂಜಿ ಉದ್ಯೋಗಲ ತೆಗೆದೇನೆ ಗೌರ್ಮೆಂಟಡು ಐಟಿ ಅದು ಎಡ್ಡೆ ವೃತ್ತಿ ಮಲ್ತದೆ ಎಂಕ್ ಬಹಳ ಸಂತೋಷ ಉಂಡು. ಅಂಚನೆ ರಾಶಿ ಪ್ರಶ್ನೆಡು ತೋಜಿ ಬತ್ತಿ ಪ್ರಕಾರ ಈ ಜಾಗಡು ದುಂಬು ಸ್ವಾಮಿನ ಕುಲಿತೆರಿಗೆ ಅಂಚನೆ ಈ ಒಂಜಿ ಜಾಗಡು ಮೂಜಿ ನಾಗಬನ ಬೊಕ್ಕ ಮೂಜಿ ಕಿರಲ ಇತ್ತನು ಪಡೆದು ತೋಜಿದ ಬತ್ತನು. ಲಾಸ್ಟ್ ಎಂಕುಲು ನಾರಾಯಣ ಪುದುವಾಲ್ ಪನ್ಪಿನಾರಿನ ಅಷ್ಟಮಂಗಲ ದೀಯ ಐಟು ತೋಜಿಂಡು ಮೂಲ ಆದಿಡು ಸ್ವಾಮಿನ ಕುಲು ಬೊಕ್ಕ ಈಶ್ವರ ದೇವಸ್ಥಾನ ಬೊಕ್ಕ ದೇವಸ್ಥಾನ ಇತ್ತುಂಡು ಪಣದು ತೋಜಿಂಡು ಅಂಚನೆ ಮೂಜಿ ಬಣ್ಣ ಅಂಚನೆ ಕೆರೆ ಮೂಜಿ ಇತ್ತುಂಡು ಪಣದು ತೋಜಿದು ಬತ್ತನು ನನ್ನ ದಾನ ಅವಡು ಪಂಡ ಈಶ್ವರನ ಪ್ರತಿಷ್ಠೆ ಅವಡು ಪಣದು ತೋಜಿಂಡು ಐಕ್ ಎಂಕ್ಲೆಗಿತ್ತೆ ಸಾಧ್ಯಜ್ಜಿ ಪಣದು ತೆಂಕಲು ಉಂತದ ಅವು ಉಮಾಮಹೇಶ್ವರ ಪಣದು ಗೋಚರಗು ಬತ್ತನು. ಅಂಚಾದು ಮೂಲೊಂಜಿ ಗುರು ಪೀಠೋನು ಸ್ಥಾಪನೆ ಮಲ್ಪೊಡು ಪಂದು ತೋಜಿದು ಬತ್ತನು. ಅಂಚ ಗುರು ಮಠ ಕಟ್ಟಾಯ ನಡೆದು ಬಕ್ಕ ಅಲ್ಪ ಕುಡಂಜಿ ವಿಚಿತ್ರ ನಡತನು. ಮುಲ್ಪದ ಶಕ್ತಿರಿಗೆ ಒಂಜಿ ವಿಶೇಷವಾಯಿನ ಪರಕೆಯನ್ನು ಕೊಂಡುಂದಾಂಡ ಏತೋ ಕಾಲೋಡು ಮದ್ಮ್ಯಾವದ ಒರಿಜಿನ ಕಲೆಗೆ ಮದ್ಮ್ಯಾಪುಂಡು ಅತ್ತಂದಾಂಡ ಒಂಜಿ ವಿಶೇಷವಾಯಿನ ಪರಕೆಯನ್ನು ಕೊಂಡುಂದಾಂಡ ಆ ಶಕ್ತಿದ ಅನುಗ್ರಹೋಡು ಜೋಕುಲಾ ಬಂದಿನ ಕಲೆಗೆ ಜೋಕುಲಾಪುಂಡು ಇಂಚಿತ್ತಿನ ಮೈಮೆದ ಪವಾಡದನೆ ಕತೆಕ್ಲೆನ್ ಕೇನ್ಗ ಒಂತೆ ಪೊರ್ತು ಕಡೆಸಿ.